ಹಲೋ ಫ್ರೆಂಡ್ಸ್ ನಮಸ್ಕಾರ ಎಂಚೋರ ಮಾತೆಲ್ಲ ತುಲೆ ಇನ್ನೇನಂಜಿ ಸೈಟ್ಗೆ ಬತ್ತೆ ಪಂಡ ಸೈಟ್ ಪಂಡ ಒಂಜಿ ಎನ್ನವೆಂಜಿ ಓನ್ ಬೇಲೆ ಏನು ವಹಿಸೊಂದನೆ ಪಂಡ ಇತ್ತ ಒಂಜಿ ವಿಶೇಷದ ಆಯ್ತು ಪಂಡ ಇನ್ನಿಂದ ಏನೊಂಜಿ ಓನ್ ಪ್ರಾಜೆಕ್ಟ್ ಏನು ಮಲ್ತೊಂದಿಲ್ಲ ಏನು ಕೆಲವು ವರ್ಷಕ್ಕೆ ದುಂಬು ಇಂಚಿನ ಪುರ ಕಂಪನಿಗೆ ಪೂರ ಒಂಜಿ ಥರ ಲೇಬರ್ ಟೈಪ್ ಓದುತ್ತೆ ಪಂಡ ಒಂಜಿ ಹೆಲ್ಪರ್ ಅದು ಸೊ ಇನಿ ಇಂಚಿನ ಒಂಜಿ ಕಂಪೆನಿಡೆ ಒಂಜಿ ಕಾಂಟ್ರಾಕ್ಟ್ ದೆತೊಂದಿಲ್ಲ ಪಂಡ ಕೆಲವೊಂಜಿ ಪ್ರಾಜೆಕ್ಟ್ ಅತನ ಎಲ್ಲೆಲ್ಲಿಯ ಪ್ರಾಜೆಕ್ಟ್ನ ಪೂರ ಸೊ ತುಕ ನಮಕು ಇಂಚಿನ ಪೂರ ಕೆಲಸ ನಡಪುಂಡು ದಾನೆ ಸಂಗತಿ ಪಂಡದು ಸುಮಾರು ದಿನ ಉಂಡು ಕೆಲಸಗಳು ಕಾಂಟ್ರಾಕ್ಟ್ ಪೂರ ತಿಕ್ಕೊಂದುಪುಂಡು ಅಣ್ಣ ಪ್ರಾಬ್ಲಮ್ ಆಯ್ತು ಅಂಡ ಕರೆಕ್ಟಾಗಿ ಒಂಜಿ ಪೇಮೆಂಟ್ ಬರ್ಪುಜಿ ಸೊ ಅದಕ್ಕೋಸ್ಕರ ಏನೊಂಜಿ ಬುಳೂಪುಗು ಬತ್ತೆ ಪಂಡ ಎಂಕ್ಲ ರೂಮುದು ಒಂಜಿ 40 ಕಿಲೋಮೀಟ್ರ್ ದೂರ ಪಂಡ ಒಂಜಿ ಜಿಗ್ಗಿನಿ ಪನ್ಪುಣ ಒಂಜಿ ಏರಿಯಾಗೆ ಬರ್ತದೆ ಸೊ ಅಲ್ಪ ಒಂಜಿ ಮಲ್ಲ ಒಂಜಿ ಕಂಪೆನಿ ಒಂಜಿ ಬೇಲೆ ವಹಿಸೊಂದ ಬ್ಯಾಜ್ ಬರ ದೆತ್ತೊಂದು ಯಾನು ಆಲ್ರೆಡಿ ಕಂಪೆನಿ ಉಲಾಯಿ ಕ್ಯಾಂಪಸ್ದಲ್ಲ ನಡ್ತೊಂದು ಪೋಂದಿಲ್ಲ ಪಂಡ ಈ ಇಂಚಿನ ಪುರ ಕಂಪೆನಿಗೆ ಕೆಲವು ವರ್ಷದ ಬುಕ್ಕ ಯಾನು ವರ್ಕ್ ಮಲ್ತೊಂದು ಉಪ್ಪುವೆ ಪಂಡ ಕೆಲವು ಸರ್ತಿ ವಾನಾದ ಮಲ್ಪಗ ಅಂದ್ ಮನ್ಪುಣ ಒಂಜಿ ಪ್ಲ್ಯಾನ್ ಮಲ್ತೊಂದುತ್ತ ಬಟ್ ಸಂಭವದಾಯ್ತು ಪಂಡ ಕೆಲವೊಂದು ಕರೆಕ್ಟ್ ಏನೊಂಜಿ ಪೇಮೆಂಟ್ ಪೂರ ಬರ್ಪುಜಿ ಸೊ ಅಪ್ಪಗ ಕೆಲವು ಸರ್ತಿ ತಾನೆ ಹಾಪುಂಡ ನಮ್ಮಟ ಇನ್ವೆಸ್ಟ್ ಮಂತ್ನ ಅಮೌಂಟ್ ಬತ್ತು ಜನ ನಮ್ಗೆ ಕೆಲವು ಸರ್ತಿ ಲಾಸ್ ಆದ ಪೋಪುಣತ ಸೊ ಅದಕ್ಕೋಸ್ಕರ ಕೆಲವು ಅಂಚನೆ ಎಂದು ಹೋಗೋಣ ಅಂದು ಮಲ್ತೊಂದುತ್ತೇನೆ ಸೊ ಹಾಂ ನಾನು ಹೋಗ್ತೇನೆ ಇಲ್ಲೇ ರೀ ಓಕೆನಾ ಇತ್ತದಾಯ್ತು ಅಂದ್ಪಂಡು ಆಯ್ತಾಗಲೇ ಎನ್ನ ಒಂಜಿ 2-3 ಜನ ಲೇಬರ್ನಾಗ್ಲಿ ಅವಳು ಕ್ಲೋನುಲ್ಲೇರು ಸೊ ಅಗ್ನಲ್ಲಿ ಎತ್ತೊಂದು ಉಲಾಗಿ ಪೋಡಿತ್ತಂಡು ಪಂಡ ಒಂಜಿ ಕೆಲಸ ಮಲ್ಪೇರ ಇತ್ತೆತ್ತುಲೆ ಇಂಕ್ಲನ ವರ್ಕರ್ನಾಗ್ಲಿ ವನಸ್ಸಿಗೆ ಪೋದುತ್ತೇರೆ ಪಂಡ ಎನ್ನವೆಂಜಿ 4 ಜನ ವರ್ಕರ್ನಾಗ್ಲಿ ಉಳ್ಳೇರು ಪಂಡಾಗ್ಲಿ ಹೈದ್ರಾಬಾದ್ದಾಗ್ಲಿ ಏನು ಲೆಪ್ಪಡ್ದೇನೆ ಪಂಡ ಒಂಜಿ ಪ್ರಾಜೆಕ್ಟ್ಗೋಸ್ಕರ ಸೊ ದುಂಬು ಪೂರ ಎಂಚ ಅಂದ್ ಪಂಡ ಈ ಒಂಚಿನ ಕಂಪೆನಿಗೆ ಪೂರ ಎಂಕಳ ಈ ಟೈಪ್ ಲೇಬರ್ ಟೈಪ್ ಮುಗ್ಳು ಬರೋದು ಈ ರೀತಿ ಪೋಂದುತ್ತೆ ಇತ್ತೆ ಪ್ಲಸ್ ಪಾಯಿಂಟ್ ಆಯ್ತು ಪಂಡ ಎಂಕ್ಲ ಒಂಜಿ ಕಾಂಟ್ರಾಕ್ಟ್ ಆತ ಇನಿ ಇಂಕ್ಲೆಗ್ ತಿಕ್ಕನ ಬೇಲೆ ಅಂದ್ ಪಂಡ ಒಂಜಿ ಫುಲ್ ಟವರ್ ಫುಲ್ ಎಂಕಲ್ನೇ ಮಲ್ತು ಕೊರಿಯರ ಎದುಳೆ ಆ ಒಂಜಿ ಟವರ್ ಏದ ಉಳಗೆ ಪೋಂದಿಲ್ಲ ಪಂಡ ಈ ಒಂಜಿ ಸಾಫ್ಟ್ವೇರ್ ಕಂಪನಿ ಉಳ್ಳಾയിട്ട് ಟವರ್ ಏಗೆ ಪೋಡು ಟವರ್ಗೆ ಹೇಗೆ ಪೋದನಗ ಅವಳು ಈ ಒಂಜಿ ಮೊತ್ತ ಬಿಲ್ಡಿಂಗ್ ತಗೊಂಡ ಒಂಜಿ ಕಾರ್ಪೆಟ್ ಚೇಂಜ್ ಮಾಡ್ತಾರೆ ಇಂಕ್ಲೆಗ್ ಒಂಜಿ ಆರ್ಡರ್ ಬರ್ತದೆ ಸೊ ಇಂಕ್ಲ ಟೀಮು ಆಲ್ರೆಡಿ ಮಂತದುಂಟು ಪಕ್ಕದ ಎತ್ತುಲೈ ಪೂರ ವೀಡಿಯೋ ಪೂರ ಮಲ್ಪರ ಚೂರು ಎಲ್ಲ ಉಜ್ಜಿ